ಫೋನ್ ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದ ಯಾಂಗ್ ಲೆವನ್ ಬೋರ್ಡ್ ಯೂಟ್ಯೂಬ್ ಚಾನಲ್. ಈ ಮೂಲ ಗಾಳ ಬಾಡ್ರ ಬೋದಿತ್ತು ನೈಟ್ ತೋಲಿ ನೈಟ್ ಫುಲ್ಲು ಕತ್ತಲ ಆಯ್ತು. ಅಂಚನೆ ಬೀಸು ಬರಲ್ಲ ದಕ್ಕೊಂತ ಸೈಡ್ ಸೈಡ್ ಪೂರ ಬೀಸು ಬರ ದಕ್ಕೊಯ್ತ ದಕ್ಕೊಂಡು ಇಪ್ಪನಾಗ ಒಂಜಿ ಕೆಂಬೇರಿ ಕ್ಯಾಚ್ ಆಯ್ತು ತೂವಲಿ ಬೀಸು ಬರಟ ಒಂಜಿ ಕೆಂಬೇರಿ ಕ್ಯಾಚ್ ಆಯ್ತು ತೂವಲಿ ಕಿಂಜ ಸೈಜ್ದ ಕೆಂಬೇರಿ ಉಂಡಂದು ಅಲ್ಲಿ ಗೊತ್ತೇ ಇರ್ತಿತ್ತು ಒಟ್ಟು ದಕ್ಕೊಂದಿತ್ತೆ ಬೀಸು ಬರ ಸೈಡ್ ಒಂಜಿ ಕೆಂಬೇರಿ ಸಿಕ್ಕಬೋದು ಅದಕ್ಕನೆ ಬೀಸು ಬರ ತೂವಲಿ ಕಿಂಜ ಸೈಜ್. ವೀಡಿಯೋಲ ದಾಲ ಮಲ್ತಾ ಇತ್ತಿದ್ದು ಕೆಂಬೇರಿ ಸಿಕ್ಕು ನಂದು ಒಂಜಿ ವೀಡಿಯೋ ಮಾಡ್ತೀನಿ ಸಿತ್ತೆ ತೂವಲಿ ಕೂಡ ಬೀಸು ಬರೆದಕ್ಕೆ ಇಟ್ಟು ಕುಡೊಂಜಿ ಎಟ್ಟಿ ಸಿಕ್ಕಿದ್ದೀನಿ ಮಲ್ಲ ಎಟ್ಟಿ ಮಲ್ಲ ಅವನ ಮೂಜಿತ್ತು ಮೂಜಿ ಒಟ್ಟಿಗಿತ್ತು ಇಟ್ಟು ಅಡ್ಡು ಮಿಸ್ ಆಯ ಒಂಜಿ ಸಿಕ್ಕನು ತೂವಲಿ ಕಲ್ದ ಸೈಡ್ ಇತ್ತ ಮೂಜಿ ಒಟ್ಟಿಗಿತ್ತ ಇಟ್ಟು ಅಡ್ಡು ಮಿಸ್ ಆತ ಒಂಜಿ ಕ್ಯಾಚ್ ಆತನು ತೂವಲಿ ನೆಟ್ಟು ವೀಡಿಯೋಲ್ ಪರ ಆಗ್ತದೆ ವೀಡಿಯೋಲ್ ಪರ ಯಾವ ಒಯ್ಯಬೋದು ನೀನು ಅಂಚರ ಹೋದ ವೀಡಿಯೋಲ್ ಪರ ಒಂದಿದ್ದು ಮೀನು ಪತ್ತಿ ಬಕ್ಕನೇ ವೀಡಿಯೋ ಅಂತಂದಿಲ್ಲ ನಾನು ಯಾಕಂದ್ರೆ ಕೆಂಬೇರಿ ಸಿಕ್ಕಂಡು ಇತ್ತ ಕೂಡ ಒಂದು ಎಟ್ಟಿ ಸಿಕ್ಕಂಡು ತೂವಲಿ ತಗೊಂಡು ನಲ್ಲ ಟ್ರೈ ಮಾಡ್ಬೇಕು ತಗೊಂಡು ಮೀನು ಸಿಕ್ಕಂಡು ವೀಡಿಯೋ ಮಲ್ಪೇನು ಸ್ಮೂಲ್ ತೂವಲಿ ಇತ್ತು ಒಂಜಿ ಮಡ್ ಕ್ರ್ಯಾಬ್ ಉಂಡು ಕಿಂಜ ಸೈಜ್ ಸಿಕ್ಕೊಂಡು ಟ್ರೈ ಮಾಡ್ಬೇಕು ತೂವಲಿ ಫೋನ್ ಉಂಡು ಬೀಚ್ ಬರ ದಕ್ಕದಕ್ಕ ಸಿಕ್ಕನ ವೀಡಿಯೋ ಅನ್ಪೇನು ಮಡ್ಕ್ರಾಬ್ ಇತ್ತು ಕ್ಯಾಚ್ ಆತಂಡೆ ಬೀಚ್ ಬಲ್ಲ ಉಂಡಿತ್ತು ಮಿತ್ ಬತ್ತೋಯ್ ತೋಜ ವ್ಯಾನ್ ತುಲೆ ಮುಲ್ತುಲೆ ಕ್ಯಾಚ್ ಆತನಿತ್ತು ಮಡ್ಕ್ರಾಬ್ ತೂವಲಿತ್ತು ಕೂಡ ಬೀಸು ಬರೋದಕ್ಕೆ ನೈಟ್ ಕಿಂಜ ಮೀನು ಕ್ಯಾಚ್ ಆಯ್ತು ತೂವಲಿ ಮೂಲೊಂದು ಅಂಚಿನ ಮೂಲೊಂದು ಕೂಡ ಮೂರು ರಡ್ಡಿಲ್ಲ ಮೂಲೊಂದು ತೂವಲಿ ಕೆಲವು ಮೀನು ಸಿಕ್ಕಿದೆ ನನಗೆ ಎಂಕುಲು ಬೊಳಿಂಜಿರು ಅನ್ಪ ನಿಗುಲು ಏನೋ ಅನ್ಪಾರ ಅಂದ್ರೆ ಕಮೆಂಟ್ ಅನ್ಪಲಿ ಸೆತ್ತು ತೋಲೆ ಇನಿತ ವೀಡಿಯೋ ಏತು ಮೀನು ಸಿಕ್ಕನಂದು ಒಂಜಿ ಜಂಜಿ ಬೊಕ್ಕೊಂಜಿ ಎಟ್ಟಿ ಸಿಕ್ಕಿದಂಡು ತೋಲೆ ಮೇಲೆ ಎಟ್ಟಿ ಬೊಕ್ಕೊಂಜಿ ಕೆಂಬೇರಿ ಸಿಕ್ಕಿದಂಡು ತೋಲೆ ಬೊಕ್ಕ ಕಿಂಜ ಬೊಳಿಂಜಿರು ಸಿಕ್ಕಿದ್ದು ಆತೆ ಬೊಕ್ಕ ದಾಲಜ್ಜಿ ಇಂಥ ವೀಡಿಯೋ ಹಿಡಿಯುತ್ತೆ ನಾನು ನೆಕ್ಸ್ಟ್ ವೀಡಿಯೋ ಸಿಕ್ಕಿದ್ದು ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ ಸಿ ಯಾ.